ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 9/1/25 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನಿಕುಲು ವಿಕರ್ಮದ ಶಿಕ್ಷೆರ್ದು ಮುಕ್ತಾಪುನ ಪುರುಷಾರ್ಥ ಮಲ್ಪುಲೆ. ಈ ಅಂತಿಮ ಜನ್ಮೋಡು ಮಾತ ಲೆಕ್ಕಾಚಾರನು ಮುಕ್ತ ಮಲ್ತದು ಪಾವನವೋಡು. ಪ್ರಶ್ನೆ: ಮೋಸ ಮಲ್ಪುನ ಮಾಯೆ ವಾ ಪ್ರತಿಜ್ಞೆನ ಖಂಡನೆ ಮಲ್ಪೆರೆ ಪ್ರಯತ್ನ ಮಲ್ಪುಂಡು. ಉತ್ತರ: ಎಂಕುಲು ಒವ್ವೇ ದೇಹದಾರಿನೊಟ್ಟಿಗೆ ಮನಸ್ಸನ್ನು ದೀಪುಜ ಪಂದು ನಿಕುಲು ಪ್ರತಿಜ್ಞೆ ಮಲ್ತಿದ್ದಾರೆ. ಆತ್ಮ ಪನ್ಪುಂಡು ಓರಿ ಬಾಬನೆ ನೆನಪು ಮಲ್ಪೆ ತನ್ನ ದೇಹೊನ್ಲ ಸಹ ನೆನಪು ಮಲ್ಪುಜಿ ಬಾಬಾ ದೇಹ ಸಹಿತವಾದ ಮಾತೆತ್ತಲ ಸನ್ಯಾಸನು ಮಲ್ಪವೇರು. ಅಂಡ ಮಾಯೆ ಈ ಪ್ರತಿಜ್ಞೆನೆ ತುಂಡು ಮಲ್ತಪಾಡುಂಡು. ದೇಹೊಡು ಸೆಳೆತ ಪಂಡ ಆಕರ್ಷಣೆ ಬತ್ತದು ಬಿಡ್ಪುಂಡು. ಏರು ಪ್ರತಿಜ್ಞೆನ ಉಲ್ಲಂಘನೆ ಮಲ್ಪೆರೋ ಅಕುಲು ಮಸ್ತ್ ಕಠಿಣ ಶಿಕ್ಷೆನು ಅನುಭವಿಸೋಡಾಪುಂಡು. ಗೀತೆ. ಈಯೇ ಅಪ್ಪ ಅಮ್ಮ. ಓಂ ಶಾಂತಿ. ಇಂದೆಟ್ ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತನ ಮಹಿಮೆಲ ಸಹ ಉಂಡು. ಐದು ಬೊಕ್ಕ ನಿಂದನೆಲ ಸಹ ಉಂಡು. ಇತ್ತೆ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಆರೆ ಬತ್ತದು ತನ್ನ ಪರಿಚಯ ಕೊರ್ಪೆರು. ಬೊಕ್ಕ ಏಪ ರಾವಣ ರಾಜ್ಯ ಶುರುವಾಪುಂಡು ತನ್ನ ಮಲ್ಲಸ್ತಿಕೆನು ತೊಜಿಪವೇರು. ಭಕ್ತಿ ಮಾರ್ಗೋಡು ಭಕ್ತಿದನೆ ರಾಜ್ಯ ಒಪ್ಪುಂಡು. ಆಯ್ನೆಡ್ದವರ ರಾವಣ ರಾಜ್ಯ ಪಂದು ಲೆಪ್ಪೊಡಾಪುಂಡು. ಅವು ರಾಮರಾಜ್ಯ ಇಂದು ರಾವಣ ರಾಜ್ಯವಾದುಂಡು. ರಾಮ ಬೊಕ್ಕ ರಾವಣನು ಹೋಲಿಕೆ ಮಲ್ಪೊಡಾಪುಂಡು. ಬಾಕಿ ಆ ರಾಮೆ ತ್ರೇತಯುಗತ ರಾಜ ಆದುಲ್ಲೆ. ಆಯ್ಗೆ ಈ ರೀತಿ ಪನ್ಪುಜೇರು ರಾವಣನು ಅರ್ಧಕಲ್ಪದ ರಾಜ ಆದುಲ್ಲೆ. ರಾಮೆ ಅರ್ಧಕಲ್ಪದ ರಾಜ ಪಂಡತ್ತು ಇಂದು ಮಾತಲ ಸ್ಪಷ್ಟವಾದ ತೆರಿವುನಂಚಿನ ಪಾತೆರಾದುಂಡು. ಬಾಕಿ ಅವು ಮಾತಲ ಸಂಪೂರ್ಣ ಸಹಜವಾದ ತೆರಿವುನಂಚಿನ ಪಾತೆರಾದುಂಡು. ಎಂಕ್ಲು ಮಾತೆರ್ಲ ಸಹೋದರ ಸಹೋದರಾದುಲ್ಲ. ಎಂಕ್ಲ ಮಾತೆರ್ನಲ ಅಪ್ಪ ಒರಿ ನಿರಾಕಾರಾದುಲ್ಲಿರು. ಈ ಸಮಯದ ಎಂಕುಲು ಮಾತ ಜೋಕುಲು ರಾವಣನ ಜೈಟುಲ್ಲ ಪಂದು ಜೋಕ್ಲೆಗ್ ತೆರೆದುಂಡು. ಕಾಮಚಿತೆ ತಮಿತ್ತು ಕುಳಿದು ಮಾತೆರ್ಲ ಕಪ್ಪಾದು ಬಿಡ್ತಿರು. ಆತ್ಮೊಡೆ ಮಾತೆರ್ನಲ ಅತ್ತಂಡ ಮಾತೆತ್ತಲ ಜ್ಞಾನ ಉಂಡತೆ. ಇಂದೆಟ್ಟೆ ಮಾತೆರ್ದಲ ಹೆಚ್ಚಿನ ಮಹತ್ವಿಕಿನ ಆತ್ಮ ಪರಮಾತ್ಮನ ತೆರಿವುನತ್ತ ಕಡೆನೆ ಕೊರಡಾಪುಂಡು. ಈತ್ ಎಲ್ಯಾಯ್ನಂಚಿನ ಆತ್ಮೋಡು ಎತೊಂಚಿ ಪಾತ್ರ ಜಿಂಜಿದುಂಡು. ಐನು ಅಭಿನಯ ಮಲ್ತೊಂದುಪ್ಪುಂಡು. ದೇಹಾಭಿಮಾನುಡು ಬತ್ತದು ಪಾತ್ರನು ಅಭಿನಯ ಮಲ್ಪೇರು ಪಂದಿತ್ತಂಡ ಸ್ವಧರ್ಮನು ಮರತು ಬಿಡ್ಪೇರು. ಇತ್ತೆ ಬಾಬಾ ಬತ್ತದು ನಿಕ್ಲೆನು ಆತ್ಮಾಭಿಮಾನಿಯಾದ ಮಲ್ಪೇರು. ದೇ ಪಂಡ ಯಾನು ಪಾವನಾವಡು ಪಂದು ಆತ್ಮನೆ ಪನ್ಪುಂಡು. ಮನ್ಮನ ಭವ ಏನನು ಒರಿಯನೆ ನೆನಪು ಮಲ್ಪುಲೆ ಪಂದು ಬಾಬಾ ಪನ್ಪೇರು. ಹೇ ಪರಮಪಿತ ಹೇ ಪತಿತ ಪಾವನ ಪಂದು ಆತ್ಮನೆ ಲೆಪ್ಪುಂಡು. ಎಂಕ್ಲು ಆತ್ಮಲೆ ಪತಿತಾದು ಬಿಡ್ತ ನಿಕುಲು ಈರು ಬತ್ತದು ಪಾವನಾದು ಮಲ್ಪುಲೆ ಸಂಸ್ಕಾರ ಮಾತಲ ಆತ್ಮೊಡೆ ಉಂಡತೆ. ಆತ್ಮ ಪತಿತ ಮನುಷ್ಯ ಪಾವನ ನಿರ್ವಿಕಾರಿ ದೇವತೆಲ್ನ ಎದುರುಡು ಪೋದು ಅಕಲ ಮಹಿಮೆನು ಮಲ್ಪೇರು. ಜೋಗುಲೆ ನಿಕುಲೆ ಪೂಜ್ಯ ದೇವತೆ ಆದಿತ್ತರು. 84 ಜನ್ಮನು ದೆತೊಂದು ತಿರ್ತು ಜಪ್ಪೊಡಾಪುಂಡು. ಈ ಗೊಬ್ಬುಯೆ ಪತಿತೆರೆರ್ದು ಪಾವನೆರ್ದು ಪತಿತಾಪುನಾದುಂಡು ಪಂದು ಬಾಬಾ ತೆರಿಪವೆರು. ಮಾತೆತ್ತಲ ಜ್ಞಾನನು ಬಾಬಾ ಬತ್ತದು ಸೂಕ್ಷ್ಮವಾದ ತೆರಿಪವೆರು. ಇತ್ತೆ ಮಾತೆರ್ನಲ ಅಂತಿಮ ಜನ್ಮ ಆದುಂಡು. ಮಾತೆರ್ಲ ಲೆಕ್ಕಾಚಾರನು ಮುಗಿಪದು ಪೋಡಾಪುಂಡು. ಬಾಬಾ ಸಾಕ್ಷಾತ್ಕಾರ ಮಲ್ಪವೆರು. ಪತಿತೆರು ತನ್ನ ವಿಕರ್ಮದ ಶಿಕ್ಷೆನ ಅವಶ್ಯವಾದ ಅನುಭವಿಸಲು ಆಪುಂಡು. ಅಂತಿಮಡು ವಾಂಡಲ ಜನ್ಮನು ಕೊರ್ದೆ ಶಿಕ್ಷೆನು ಕೊರ್ಪೆರು ಪಂಡ ಮನುಷ್ಯನ ಶರೀರನೆ ಶಿಕ್ಷೆನು ಅನುಭವಿಸೋಡಾಪುಂಡು. ಆಯ್ನೆರ್ದವರ ಶರೀರನು ಅವಶ್ಯವಾದ ಧಾರಣೆ ಮಲ್ಪೊಡಾಪುಂಡು. ಆತ್ಮ ಯಾನು ಶಿಕ್ಷೆನ ಅನುಭವಿಸೊಂದುಲ್ಲೆ ಪನ್ಪುನ ಅನುಭವನು ಮಲ್ಪುಂಡು. ಎಂಚ ಕಾಶಿಡು ಬಲಿಯಾಪುನ ಸಮಯಡು ಶಿಕ್ಷೆನ ಅನುಭವಿಸುವೆರು. ಮಲ್ತುಪ್ಪುನ ಪಾಪದ ಸಾಕ್ಷಾತ್ಕಾರ ಆಪುಂಡು. ಆಯ್ನೆರ್ದವರನೆ ಭಗವಂತನೇ ಕ್ಷಮೆ ಮಲ್ಪುಲೆ ಎಂಕುಲು ಈ ರೀತಿ ಬೊಕ್ಕ ಏಪಲ ಮಲ್ಪುಜ ಪಂದು ಪನ್ಪೆರು. ಇನ್ನು ಮಾತಲ ಸಾಕ್ಷಾತ್ಕರೊಡೆ ಕ್ಷಮೆ ಆಪುಂಡು. ಐನು ಅನುಭವ ಮಲ್ಪೇರು. ದುಃಖನು ಭೋಗಿಸವೆರು ಅನುಭವಿಸುವೆರು. ಮಾತೆರ್ದಲ ಹೆಚ್ಚಾದ ಆತ್ಮ ಬೊಕ್ಕ ಪರಮಾತ್ಮಗೆ ಮಹತ್ವಕ್ಕೆ ಉಂಡು.
ಆತ್ಮನೆ 84 ಜನ್ಮದ ಪಾತ್ರನ ಅಭಿನಯ ಮಲ್ಪುಂಡು ಐರ್ದವರ ಆತ್ಮ ಮಾತೆರ್ದಲ ಶಕ್ತಿಶಾಲಿ ಅಂಡತ್ತೆ. ಇಡೀ ನಾಟಕಡು ಆತ್ಮ ಬೊಕ್ಕ ಪರಮಾತ್ಮಗ ಮಹತ್ವಕ್ಕೆ ಉಂಡು ಇಂದೇನು ಏರ್ಲ ತೆರಿ ಒಂದಿಜಿರು. ಆತ್ಮ ಪಂಡದಾದ ಪರಮಾತ್ಮ ಏರು ಪನ್ಪುನ ರಹಸ್ಯವನ್ನು ಓರಿ ಮನುಷ್ಯಲ ಸಹ ತೆರಿ ಒಂದಿಜೆರು. ನಾಟಕದ ಅನುಸಾರ ಇಂದು ಮಾತಲ ಆವಡೆ ಆಪುಂಡು ಇತ್ತೆನಿಕುಲು ಜೋಕ್ಲೆಗ್ಲ ಸಹ ಈ ಜ್ಞಾನ ಉಂಡು ಇಂದು ದಾಲ ಪೊಸ ಪಾತೆರತ್ತು ಕಲ್ಪದ ಪಿರವುಡ್ಲ ಸಹ ಇಂದು ಮಾತಲ ನಡತದಿತ್ತನು ಜ್ಞಾನ ಭಕ್ತಿ ವೈರಾಗ್ಯ ಪಂದು ಪನ್ಪೆರು ಅರ್ಥನು ತೆರಿ ಒಂದಿಜೇರು. ಬಾಬಾ ಈ ಸಾಧು ಇಂಚಿನಕಲ್ನ ಸಂಘನು ಮಸ್ತು ಮಲ್ತದೇರು ಕೇವಲ ಪುದರ್ನು ದೆತನುವೆರು ಇತ್ತೆ ನಿಕುಲು ಜೋಕುಲು ಎಡ್ಡ ರೀತಿಡು ತೆರಿ ಒಂದರು. ಎಂಕುಲು ಪರತ್ತು ಪ್ರಪಂಚೋಡು ಪೊಸ ಪ್ರಪಂಚಗು ಪೋಂದುಲ್ಲ ಪಂಡ ಈ ಪ್ರಪಂಚದ ಅವಶ್ಯವಾದ ವೈರಾಗ್ಯನು ದಿವಡಾಪುಂಡು. ಇಂದೆ ತೊಟ್ಟಿಗೆ ಮನಸ್ಸುನು ದೀಯರಬಲ್ಲಿ ಬಾಬಾ ಎಂಕುಲು ಒವ್ವೇ ದೇಹದಾರಿನ ಜೊತೆ ಮನಸ್ಸುನು ದೀಪುಜ ಪಂದ ನಿಕುಲು ಪ್ರತಿಜ್ಞೆ ಮಲ್ತದರು. ಎಂಕುಲು ಒರಿ ಬಾಬನೆ ನೆನಪು ಮಲ್ಪ ತನ್ನ ದೇಹನು ನೆನಪು ಮಲ್ಪುಜ ಪಂದು ಆತ್ಮ ಪನ್ಪುಂಡು. ಬಾಬಾ ದೇಹ ಸಹಿತವಾದ ಮಾತೆತ್ತಲ ಸನ್ಯಾಸ ಮಲ್ಪವೆರು. ಐರ್ದಾವರ ಬೇತಕ್ಲ ದೇಹದೊಟ್ಟಿಗೆ ಎಂಕುಲು ಸೆಲೊತ್ತನು ಅತ್ತನ ಆಕರ್ಷಣೆ ದೇಗದೀವನಗ ಏರ್ನೊಟ್ಟಿಗೆ ಸೆಲೆತೊಪ್ಪುಂಡು ಆಕಲ್ನ ನೆನಪೆ ಬರಂದುಪ್ಪುಂಡು ಬೊಕ್ಕ ಈಶ್ವರನ ನೆನಪು ಬರ್ರೆ ಸಾಧ್ಯ ಹೆಜ್ಜಿ. ಪ್ರತಿಜ್ಞೆನ ಖಂಡಿಸವನಿರ್ದವರ ಮಸ್ತ್ ಶಿಕ್ಷೆನು ಅನುಭವಿಸೋಡಾಪುಂಡು ಬೊಕ್ಕ ಪದವಿಲ ಭ್ರಷ್ಟಾದ ಬುಡ್ಪುಂಡು ಆಯ್ನಿಡ್ದವರ ಏತು ಸಾಧ್ಯ ಆತು ಬಾಬನ ನೆನಪು ಮಲ್ಪೊಡಾಪುಂಡು. ಮಾಯೆ ಮಸ್ತ್ ಮೋಸಗಾರ ಆದುಂಡು ಆಯ್ನಿಡ್ದವರ ಎಂಚಿನನೆ ಸನ್ನಿವೇಶಡು ನಿಕ್ಲಿನ ರಕ್ಷಣೆ ಮಲ್ಪೊಡಾಪುಂಡು. ದೇಹಾಭಿಮಾನ ಮಸ್ತ್ ಕಠಿಣ ರೋಗವಾದುಂಡು ಆಯ್ನಿಡ್ದವರ ಬಾಬ ತೆರಿಪವೆರು ಜೋಕುಲೆ ಇತ್ತೆ ಆತ್ಮಾಭಿಮಾನಿಯಾಲೆ ಬಾಬನ ನೆನಪು ಮಲ್ಪುಲೆ ಅಪಗ ದೇಹಾಭಿಮಾನದ ಕಾಯಿಲೆ ಬಿಡುಗಡೆಯಾದುಪ್ಪುಂಡು. ಇಡೀ ದಿನ ದೇಹದ ಅಭಿಮಾನುಡುಪ್ಪೆರು ಬಾಬನು ಮಸ್ತ್ ಕಡಿಮೆ ನೆನಪು ಮಲ್ಪೆರು ಬಾಬಾ ತೆರಿಪದೆರು. ಕೈ ಕೆಲಸ ಮಲ್ತೊಂದುಪ್ಪಡು ಮನಸ್ಸು ಬುದ್ಧಿ ಬಾಬನು ನೆನಪು ಮಲ್ತೊಂದುಪ್ಪಡು. ಎಂಚ ಪ್ರಿಯತಮ ಪ್ರಿಯತಮೆಯರು ಉದ್ಯೋಗ ವ್ಯವಹಾರನು ಮಲ್ತೊಂದಿತ್ತುಂಡಲ ಸಹ ತಮ್ಮ ಪ್ರಿಯತಮನೆ ನೆನಪು ಮಲ್ತೊಂದುಪ್ಪಿರು. ಇತ್ತೆ ನಿಕುಲ ಆತ್ಮಲು ಪರಮಾತ್ಮನೊಟ್ಟಿಗೆ ಪ್ರೀತಿನ ದೀವಡಾಪುಂಡು ಐರ್ದವರ ಅರೆನೆ ನೆನಪು ಮಲ್ಪೊಡತ್ತೆ. ಎಂಕುಲು ದೇವಿ ದೇವತೆ ಆವುಡು ಪನ್ಪುನನೆ ನಿಕಲ್ನ ಗುರಿ ಧ್ಯೇಯವಾದುಂಡು ಐಕಾದು ಪುರುಷಾರ್ಥ ಮಲ್ಪೊಡಾಪುಂಡು. ಮಾಯೆಯಂತೂ ಖಂಡಿತ ಮೋಸ ಮಲ್ಪುಂಡು ಆಯ್ನೆಡ್ದವರ ನಿಕ್ಲೆನು ಐರ್ದು ಬುಡುಪವನೋಡಾಪುಂಡು. ಇಜ್ಜಿ ಪಂಡಿತ್ತಂಡ ಐಟು ತಿಕ್ಕೊಂದು ಸೈತು ಪೋಪರು ಕುಡ ನಿಂದ ನೆಲ ಆಪುಂಡು ಮಸ್ತ್ ನಷ್ಟಲಾಪುಂಡು. ಜೋಕ್ಲೆಗ್ ತೆರಿತುಂಡು ಎಂಕುಲ ಆತ್ಮಲು ಬಿಂದುವಾದುಲ್ಲ ಎಂಕಲ್ನ ಅಪ್ಪಲ ಸಹ ಬಿಂದು ರೂಪ ಜ್ಞಾನ ಪೂರ್ಣ ಆದುಲ್ಲೆರು. ಇನ್ನು ಮಸ್ತ್ ಅದ್ಭುತವಾಯಿನ ಪಾತೆರಾದುಂಡು ಆತ್ಮ ಪಂಡದಾದ ಐದು ಎಂಚ ಅವಿನಾಶಿ ಪಾತ್ರ ಜಿಂಜಿದುಂಡು ಈ ಗುಹ್ಯ ಪಾತೆರನು ಎಡ್ಡೆಡ್ಡೆ ಜೋಕುಲ ಸಹ ಪೂರ್ಣ ರೀತಿರ್ದು ತೆರಿಯೊಂದಿಜೆರು. ನಿಕ್ಲೆನ ಯಥಾರ್ಥ ರೀತಿಡು ನಿಕ್ಲೆನ ಆತ್ಮ ಪಂದು ತೆರಿದು ಬಾಬನ್ಲ ಸಹ ಬಿಂದು ಪಂದು ತೆರಿದು ನೆನಪು ಮಲ್ಪುನವು ಆರು ಜ್ಞಾನ ಸಾಗರ ಆದುಲ್ಲೆರು ಬೀಜ ರೂಪ ಆದುಲ್ಲೆರು ಪಂದು ತೆರಿದು ನೆನಪು ಮಲ್ಪುನಕಲು ಮಸ್ತ್ ವಿರಳ. ಮಿತ್ತದ ವಿಚಾರೋಡು ದತ್ತು ಇಂದೆಟ್ಟು ಎಂಕುಲು ಆತ್ಮ ಆದುಲ್ಲ ಎಂಕಲ ಬಾಬಾ ಬೈದೆರು ಆರು ಬೀಜ ರೂಪ ಜ್ಞಾನ ಪೂರ್ಣ ಆದುಲ್ಲೆರು ಎಂಕ್ಲೆಗ್ ಜ್ಞಾನನು ತೆರಿಪೊಂದುಲ್ಲೆರು. ಧಾರಣೆಲ ಸಹ ಯಾನ ಮಸ್ತ್ ಸೂಕ್ಷ್ಮ ಆತ್ಮೊಡೆ ಆಪೆ ಪಂದು ಸೂಕ್ಷ್ಮ ಬುದ್ಧಿರ್ದು ಕೆಲಸ ದೆತುನೊಡಾಪುಂಡು. ಆತ್ಮ ಪರಮಾತ್ಮ ಪಂದು ಇಂಚ ಮಸ್ತ್ ಜನ ಮಿತ್ತು ವಿಚಾರ ಮಲ್ಪೆರು. ಅಂಡ ಯಥಾರ್ಥವೈನ ರೀತಿಡು ಬುದ್ಧಿಡು ಬರ್ಪುನನೆ ಇಜ್ಜಿ ನೆನಪು ಮಲ್ಪಂದೆ ಉಪ್ಪು ನೆಡ್ದುಲ ಮಿತ್ತು ನೆನಪು ಮಲ್ಪುನವು ಸರಿ. ಅಂಡ ಯಥಾರ್ಥ ನೆನಪೆ ಹೆಚ್ಚಿನ ಫಲದಾಯಕವಾದುಂಡು ಆಯ್ನೆಡ್ದವರ ಮಿತ್ತು ನೆನಪು ಮಲ್ಪುನಕಲು ಆತು ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯ ಹೆಚ್ಚಿ. ಇಂದೆಟ್ಟು ಮಸ್ತ್ ಪರಿಶ್ರಮ ಉಂಡು ಯನಾತ್ಮ ಮಸ್ತು ಸೂಕ್ಷ್ಮ ಬಿಂದು ಆದುಲ್ಲೆ ಬಾಬಲ ಸಹ ಬಿಂದು ಆದುಲ್ಲೆರು. ಆರಡ ಸಂಪೂರ್ಣ ಜ್ಞಾನ ಉಂಡು ಇಂದು ಸಹ ಮುಲ್ಪ ನಿಕುಲು ಕುಳ್ದುಪ್ಪುನಗ ಕೆಲವೊಂಜಿ ಪಾತೆರಳು ಬುದ್ಧಿಡು ಬರ್ಪುಂಡು ಅಂಡ ನಡತೊಂದು ತಿರ್ಗೊಂದು ಆ ಚಿಂತನೆ ಏತುಪ್ಪುಡೋ ಆತುಪ್ಪುಜಿ ಮರತು ಪೋಪೆರು. ಇಡೀ ದಿನಟು ಅವೇ ಚಿಂತನೆ ಉಪ್ಪುಂಡು ಇಂದು ಸತ್ಯ ನೆನಪಾದುಂಡು ಎಂಕುಲು ಎಂಚ ನೆನಪು ಮಲ್ಪ ಪಂದು ಕೆಲವರು ಸತ್ಯನು ತೆರಿಪವುಜಿರು ಭಲೆ ದಿನಚರಣೆ ಕಡಪುಡುವೆರು ಅಕ್ಲೇನು ಬಿಂದು ಪಂದು ತೆರಿದು ಬಾಬಲ್ಲ ಸಹ ಬಿಂದು ಪಂದು ತೆರಿದು ನೆನಪು ಮಲ್ಪ ಪನ್ಪುನೇನು ಬರೆಪುಜಿರು. ಪೂರ್ಣ ಸತ್ಯತೆ ಹಿಡ್ದುಲ ಬರೆಪುಜಿರು ಮಸ್ತ್ ಎಡ್ಡೆ ಮುರುಳಿನ ತೆರಿಪವನಕ್ಲುಲ್ಲೆರು ಅಂಡ ಯೋಗ ಮಸ್ತ್ ಕಡಿಮೆಯುಂಡು ದೇಹಾಭಿಮಾನ ಮಸ್ತ್ ಉಂಡು ಈ ಗುಪ್ತ ಪಾತಿರನು ಪೂರ್ಣ ತೆರಿವಂತಿಜಿರು.
ಸ್ಮರಣೆ ಮಲ್ಪುಜೆರು ನೆನಪುಡ್ದೆ ಪಾವನ ಒಡಾಪುಂಡು ಸುರುಕು ಕರ್ಮಾತೀತ ಸ್ಥಿತಿ ಬೋಡತ್ತೆ ಅಕುಲೆ ಶ್ರೇಷ್ಠ ಪದವಿನ ಪಡೆಯರೆ ಸಾಧ್ಯ ಉರಿ ಲೆಕ್ಕನೆ ಮುರುಳಿನ ಪನ್ಪುನಕ್ಲು ಮಸ್ತ್ ಜನೊಪ್ಪಿರು ಅಂಡ ಬಾಬಗ ಗೊತ್ತುಂಡು ಯೋಗಡು ಪುಜೆರು ಪಂಡ ವಿಶ್ವದ ಮಾಲಿಕಾಪುನವು ಚಿಕ್ಕಮ್ಮನ ಇಲ್ಲದ ಲೆಕ್ಕತ್ತು ಅಕುಲ ಅಲ್ಪಕಾಲದ ಪದವಿನ ಪಡೆಯರೆಗೋಸ್ಕರ ಎತ್ತೊಂಜಿ ಓದುವೆರು ಆದಾಯದ ಮೂಲ ಇತ್ತೆ ಉಂಡು ಸುರುಕು ವಕೀಲರು ಇತೊಂಜಿ ಸಂಪಾದನೆ ಮಲ್ತೊಂದಿಜ್ಜನ ಇತ್ಯಂತ ಯಥೇತು ಸಂಪಾದನೆ ಮಲ್ಪುರು ಜೋಕುಲು ತಮ್ಮ ಕಲ್ಯಾಣಗಾದು ವಂಜನೆದಾದು ಅಕ್ಲಿನ ಆತ್ಮ ಪಂದು ತೆರಿದು ಯಥಾರ್ಥ ರೀತಿರು ಬಾಬನು ನೆನಪು ಮಲ್ಪೊಡಾಪುಂಡು ಬೊಕ ಬೇತಕ್ಲೆಗ್ಲ ತ್ರಿಮೂರ್ತಿ ಶಿವನ ಪರಿಚಯ ಕೊರಡಾಪುಂಡು ಕೇವಲ ಶಿವ ಪಂದು ಪನ್ಪುನೆಡ್ದವರ ತೆರಿ ಒಣುಜೇರು ತ್ರಿಮೂರ್ತಿಲು ಅವಶ್ಯವಾದ ಬೋಡು ತ್ರಿಮೂರ್ತಿ ಬೊಕ್ಕ ಕಲ್ಪವೃಕ್ಷ ಎಂದು ರಡ್ಡು ಚಿತ್ರలో ಮುಖ್ಯವಾದುಂಡು ಏನಿದ ಚಿತ್ರ ಇರ್ದುಲ ಕಲ್ಪವೃಕ್ಷದ ಚಿತ್ರಗಳು ಹೆಚ್ಚಿನ ಜ್ಞಾನ ಉಂಡು ಈ ಚಿತ್ರ ಮಾತಿನಲ್ಲ ಕೈತಲುಂಡು ಒಂಜಿ ಕಡೆ ತ್ರಿಮೂರ್ತಿಗೋಳ ನನಂಜಿ ಕಡೆ ವೃಕ್ಷ ಈ ಪಾಂಡವ ಸೇನೆದ ಬಾವುಟಪ್ಪುಂಡು ನಾಟಕ ಬೊಕ್ಕ ವೃಕ್ಷದ ಜ್ಞಾನನು ಬಾಬನೆ ಕೊರ್ಪೆರು ಲಕ್ಷ್ಮೀನಾರಾಯಣ ವಿಷ್ಣು ಇಂಚಿನಕಲು ಏರು ಇಂದೇನು ಏರ್ಲ ತೆರಿ ಒಂದಿಜೇರು ಮಹಾಲಕ್ಷ್ಮಿನ ಪೂಜೆ ಮಲ್ಪಿರು ಲಕ್ಷ್ಮಿ ಬರ್ಪಲು ಪಂದು ತೆರಿವಿರು ಐನೆರ್ದವರ ಲಕ್ಷ್ಮಿಗೆ ಕಾಸು ಒಲ್ಪೊರ್ದು ಬರ್ಪುಂಡು ನಾಲು ಭುಜತ್ತಕನ ಎತ್ತೊಂಜಿ ಚಿತ್ರನು ಮಲ್ತದಿರು ಎಂಚಿನೆಲ್ಲ ತೆರಿ ಒಂದಿಜೇರು ಎನ್ಮ 10 ಭುಜತ್ತ ಮನುಷ್ಯರಂತೂ ಏರ್ಲ ಸಹ ಪೆರ ಸಾಧ್ಯ ಇಜ್ಜಿ ಏರೆಗದಾದ ಬತ್ತನು ಐನು ಮಲ್ಪೆರು ಅವ್ವೇ ನಡತದು ಬತ್ತಂದು ಹನುಮಂತನ ಪೂಜೆ ಮಲ್ಪುಲೆ ಪಂದು ಮತ್ತೊನು ಕೊರ್ಪೆರು ಅವೇ ರೀತಿ ನಡಪೆರು ಬತ್ತಂಡು ಹನುಮಂತೆ ಪಂಡ ಅವೇ ರೀತಿ ನಡತೊಂದು ಬತ್ತುಂಡು ಹನುಮಂತೆ ಸಂಜೀವಿನಿ ಮೂಲಿಕೆಯನ್ನು ದೆತ್ತೊಂದು ಬತ್ತೆ ಬಂದು ತೊಚ್ಪವಿರು ಆಂಡ ಐತ ಅರ್ಥ ನುಣಿಕುಲು ತೆರಿಯೊಂದರು ಸಂಜೀವಿನಿ ಮೂಲಿಕೆ ಮನ್ಮನಾಭವ ಆದುಂಡು ವಿಚಾರ ಮಲ್ಪುಡು ಓಡಿಮುಟ್ಟ ಬ್ರಾಹ್ಮಣರ ಪೂಜೆರೋ ಬಾಬನ ಪರಿಚಯ ತಿಕ್ಕುಜರೋ ಅಡೆಮುಟ್ಟಗ ಕನಿಷ್ಠ ದುಪ್ಪರು ಮನುಷ್ಯರಿಗೆ ತಮ್ಮ ಪದವಿದೆ ತೊಂಜಿ ಅಭಿಮಾನ ಒಪ್ಪುಂಡು ಅಕಲಿಗೆ ತೆರಿಪದು ಕೊರ್ಪುನೆಟ್ಟು ಮಸ್ತ್ ಕಷ್ಟ ಆದುಪ್ಪುಡು ರಾಜಧಾನಿನ ಸ್ಥಾಪನೆ ಮಲ್ಪುನೆಟ್ಟು ತೊಂಜಿ ಪರಿಶ್ರಮ ಆಪುಂಡು ಅವು ಬಾಹುಬಲ ಇಂದು ಯೋಗ ಬಲವಾದುಂಡು ಈ ಪಾತೆರೋರು ಶಾಸ್ತ್ರೊಡಿಚ್ಚಿ ವಾಸ್ತವಡು ನಿಕುಲು ಒವ್ವೆ ಶಾಸ್ತ್ರ ಇಂಚಿನೇನು ಓದುಜರು ಒಂಜಿ ವೇಳೆ ನಿಕುಲು ಶಾಸ್ತ್ರನು ಒಪ್ಪೊರ ಪಂದು ಇರಾಂಡಲ ನಿಕ್ಲೇನು ಕೇಂದ್ರಡ ತೆರಿಪಲೆ ಅಂದು ಇದು ಮಾತಲ ಭಕ್ತಿ ಮಾರ್ಗದಾದುಂಡು ಇತ್ತೆ ಇಂಕ್ಲು ಜ್ಞಾನ ಮಾರ್ಗೋಡು ನಡತೊಂದುಲ್ಲ ಜ್ಞಾನನು ಕೊರುಪುನ ಜ್ಞಾನ ಸಾಗರೆ ಒರಿ ಬಾಬನೆ ಆದುಲ್ಲೆರು ಇದಕ್ಕೆ ಆತ್ಮೀಯ ಜ್ಞಾನ ಪಂದು ಪನಡಾಪುಂಡು ಆತ್ಮನೆ ಆತ್ಮಲೆಗ್ ಕುಳುದು ಪಂಡ ಪರಮಾತ್ಮ ಆತ್ಮಲಿಗೆ ಕುಳುದು ಜ್ಞಾನವನ್ನು ತೆರಿಪವಿರು ಅಲ್ಪ ಮನುಷ್ಯರಿಗೆ ತೆರಿಪವಿರು ಮನುಷ್ಯರು ಪಂದು ಆಧ್ಯಾತ್ಮಿಕ ಜ್ಞಾನವನ್ನು ಕೊರ ಸಾಧ್ಯ ಇಜ್ಜಿ ಜ್ಞಾನ ಸಾಗರ ಪತಿತ ಪಾವನ ಮುಕ್ತಿದಾತ ಸದ್ಗತಿದಾತ ಬಾಬಾ ಒರಿಯಾದುಲ್ಲೆರು ಒಂಜಿ ಬಾಬಾ ಇಂಚೆಂಚ ಮಲ್ಪಲೆ ಪಂದು ತೆರಿಪೊಂದುಪ್ಪೆರು ಇತ್ತೆ ತೂಕ ಶಿವ ಜಯಂತಿನ ಏತು ವಿಭ್ರಂಜನೆದ ಆಚರಣೆ ಮಲ್ಪೆರು ಟ್ರಾನ್ಸ್ಲೈಟದ ಚಿತ್ರಲೆ ಎಲ್ಲಿಯಾದಿತ್ತುಂಡಲ್ಲ ಸರಿ ಮಾತೆರೆಗ್ಲ ತಿಕ್ಕುಂಡು ನಿಖಲ್ ನಾವು ಇಂದು ಹೊಸ ಪಾತೆರ ಆದುಂಡು ನಿಖಲೇನು ಏರ್ಲ ತಿರಿ ಒನುಜೇರು ಪತ್ರಿಕೆಡು ಹೆಚ್ಚಾದು ಪಾಡೋಡು ಸಂದೇಶದ ಶಬ್ದನು ಪರಡೋಡು ಸೇವಾ ಕೇಂದ್ರನು ತಿಪ್ಪುನಕುಲ್ಲ ಸಹ ಈ ರೀತಿ ಇಪ್ಪುಂಡು ಇತ್ತೆ ನಲ್ಲ ನಿಖಲು ಜೋಕುಲಿ ಗೀತು ನಶೆ ಏರ್ದಿಜಿ ನಂಬರ್ 6 ಪುರುಷಾರ್ಥದ ಅನುಸಾರ ತೆರಿಪವರು ಈತು ಮಾತ ಬ್ರಹ್ಮಕುಮಾರ ಕುಮಾರಿಯರುಲ್ಲೇರು ಬ್ರಹ್ಮನ ಪುದರ್ನು ದೆತ್ತದು ಏರ್ನ ಪುದರ್ ಆಂಡಲ ಪಾಡ್ಲೆ ರಾಧೆ ಕೃಷ್ಣರ್ನ ಪುದರ್ ಆಂಡಲ ಪಾಡ್ಲೆ ಐದವರ ಬ್ರಹ್ಮಕುಮಾರ ಕುಮಾರಿಯರು ಒಲ್ಪೊರ್ದು ಬತ್ತಿರು ಬ್ರಹ್ಮ ಅಂತೂ ಅವಶ್ಯವಾದ ಬೋಡತ್ತೆ ಅರಿಯದ ಮುಖವಂಶಾಲಿ ಬ್ರಹ್ಮಕುಮಾರ ಕುಮಾರಿಯರ ಓಡು ಜೋಕುಲು ದುಂಬು ಕೊಯ್ಲಕನೆ ಮಸ್ತ್ ತೆರಿಯುನಿರು ಖರ್ಚಂತು ಮಲ್ಪೊಡೆ ಆಪುಂಡು ಚಿತ್ರಲು ಮಸ್ತ್ ಸ್ಪಷ್ಟವಾದುಂಡು ಲಕ್ಷ್ಮೀನಾರಾಯಣರನ ಚಿತ್ರ ಮಸ್ತ್ ಎಡ್ಡೆ ಆದುಂಡು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಮಸ್ತ್ ಕಾಲ ಕಳೆದು ಪೋದು ತಿರುಗದ ತಿಕ್ಕಿನಂಚಿನ ಸೇವಾಧಾರಿ ಆಜ್ಞಾಕಾರಿಲು ಪ್ರಾಮಾಣಿಕರು ನಂಬರ್ 6 ಪುರುಷಾರ್ಥದ ಅನುಸಾರ ಜೋಕುಲ ಪ್ರತಿ ಮಾತಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಕರ್ಮಾತೀತಯರೆ ಬಾಬನು ಸೂಕ್ಷ್ಮ ಬುದ್ಧಿರ್ದು ತೆರಿಯೊಂದು ಯಥಾರ್ಥವಾದ ನೆನಪು ಮಲ್ಪೊಡಾಪುಂಡು ವಿದ್ಯೆದ ಜೊತೆಗೆ ಯೋಗದ ಮಿತ್ತು ಪೂರ್ಣ ಗಮನ ಕೊರಡಾಪುಂಡು ರಡ್ಡು ಸ್ವಯಂವನ್ನು ಮಾಹಿದ ಮೋಸರ್ದು ಪಾರು ಮಲ್ತೊನೊಡಾಪುಂಡು ಏರ್ನನೆ ದೇಹದೊಟ್ಟಿಗೆ ಸೆಲೆತೊಂದಿಯರಬಲ್ಲಿ ಒರಿ ಬಾಬನೊಟ್ಟಿಗೆ ಸತ್ಯವಯನ ಪ್ರೀತಿನ ದೇವರಡಾಪುಂಡು ದೇಹದ ಅಭಿಮಾನುಡು ಬರ್ರೆಬಲ್ಲಿ ಆದುಂಡು ವರದಾನ ಬ್ರಹ್ಮ ಮುಹೂರ್ತದ ಸಮಯ ದೆತೊನ್ನವು ಬೊಕ್ಕ ದಾನ ಕೊರ್ಪುನಂಚಿನ ಬಾಬಾ ಸಮಾನ ಮಹಾದಾನಿ ಭವ
ಬ್ರಹ್ಮ ಮುಹೂರ್ತದ ಸಮಯ ವಿಶೇಷ ಬ್ರಹ್ಮಲೋಕದ ನಿವಾಸಿ ಬಾಬಾ ಜ್ಞಾನದ ಲೈಟ್ ಬೊಕ್ಕ ಮೈಟದ ಕಿರಣಲು ವರದಾನದ ರೂಪುಡು ಕೊರ್ಪೆರು. ಜೊತೆ ಜೊತೆ ಬ್ರಹ್ಮ ಬಾಬಾ ಭಾಗ್ಯ ವಿಧಾತನ ರೂಪುಡು ಭಾಗ್ಯರೂಪಿ ಅಮೃತ ಪಟ್ಟುವೆರು. ಕೇವಲ ಬುದ್ಧಿರೂಪಿ ಕಲಶ ಅಮೃತ ಧಾರಣೆ ಮಲ್ಪುನ ಯೋಗ್ಯ ಉಪ್ಪಾಡು. ಒವ್ವೇ ಪ್ರಕಾರದ ವಿಘ್ನ ತಂದ ಅಡಚಣೆಲು ಉಪ್ಪಂದೆ ಉಪ್ಪಾಡು. ಇಡೀ ದಿನಕ್ಕ ಅದು ಶ್ರೇಷ್ಠ ಸ್ಥಿತಿ ಆತಂಡ ಕರ್ಮದ ಮುಹೂರ್ತ ದೆಪ್ಪೊಲಿ ದೇಪಂಡ ಅಮೃತದ ವೇಳೆದ ವಾತಾವರಣನೆ ಮೃತ್ಯುನು ಬದಲಾವಣೆ ಮಲ್ಪುನಂಚಿನಕ್ಲಾದೊಲ್ಲಿರು ಪಂಡ ಮೃತ್ಯುನು ಇದೇ ಕಾದು ಆ ಸಮಯ ವರದಾನ ದೆತೊಂದೊಂದು ದಾನ ಕೊರ್ಲೆ ಪಂಡ ವರದಾನಿ ಬೊಕ್ಕ ಮಹಾದಾನಿಯಾಲೆ. ಸ್ಲೋಗನ್: ಕ್ರೋಧಿನ ಕೆಲಸವಾದುಂಡು ಪಂಡ ಕೋಪಿಷ್ಟನ ಕೆಲಸವಾದುಂಡು ಕೋಪ ಮಲ್ಪನವು ಬೊಕ್ಕ ನಿಖಿಲ್ನ ಕೆಲಸವಾದುಂಡು ಸ್ನೇಹ ಕೊರ್ಪುನವು. ತಮ್ಮ ಶಕ್ತಿಶಾಲಿ ಮನಸ್ಸ ಮೂಲಕ ಸಕಾಸ್ ಕೊರ್ಪನ ಸೇವೆನ ಮಲ್ಪಲೆ ಇತ್ತೆ ಸ್ವಕಲ್ಯಾಣದ ಇಂಚಿನ ಶ್ರೇಷ್ಠ ಪ್ಲಾನ್ ಮಲ್ಪಲೆ ಒಯ್ದು ವಿಶ್ವ ಸೇವೆಡಿ ಸಕಾಸ್ ಸ್ವತಃ ತಿಕ್ಕೊಂದುಪ್ಪಾಡು. ಇತ್ತೆ ಉಮ್ಮಂಗ ಉತ್ಸಾಹ ಹೊರದು ತಮ್ಮ ಮನಸ್ಸುಡು ಇದು ಪಕ್ಕ ಪ್ರಮಾಣ ಮಲ್ಪಲೆ ಎಂಕುಲು ಬಾಬರ ಸಮಾನಾದೆ ತೊಜಿಪವ. ಬ್ರಹ್ಮ ಬಾಬಾ ನಾವು ಜೋಕುನೊಟ್ಟಿಗೆ ಮಸ್ತ್ ಸ್ನೇಹ ಉಂಡು. ಇಂದೇ ಕಾದು ಒರಿ ಜೋಕುಲಿಗೆ ಇಮರ್ಜಿ ಮಲ್ಪಲೆ ವಿಶೇಷ ಸಮಾನಾಪುನ ಸಕಾಸ್ ಕೊರೊಂದುಪ್ಪೆರು. ಅಚ್ಚ. ಓಂ ಶಾಂತಿ.